ಹಲೋ ಫ್ರೆಂಡ್ಸ್, ನಮ್ಮ ಇನ್ನು ಗೀತೆ ಕಿಚನಡ್ ಪದಿಂಗಿ ಸಲ ಪಕೋಡೆ ಎಂಚ ಮನ್ಪುನು ತೂಕ ಮೂಲೊಂಜಿ 3 ಗಂಟೆ ಬುದುಲ ದಿನ ಪದಿಂಗಿ ಸಲ 100 ಗ್ರಾಮ್ ದಾತು ದೆತೊಂದೆನು. ಅವಿನಿತ್ತೇನು ನೀರು ದೆಕ್ಕದು ನೀರ್ದ ಪಸೆ ಇಜ್ಜಂದಿ ಲೆಕ್ಕ ಮಿಕ್ಸಿ ಜಾರ್ಗೆ ಪಾಡೊಂದುಲ್ಲೆ. ಏರಾಂಡಲ ಗೀತಾ ಕಿಚನ್ ಚಾನಲ್ ಪೊಸತ್ತುಪ್ಪುನಂಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊಂಡ್ಲೆ ಬೆಲ್ ಐಕನ್ ಆಲ್ ಸೆಟ್ ಮಲ್ತರಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೇ ಬರ್ಪುನು. ಇದು ಸಾಮಾನ್ಯವಾದ ಬರ್ಸದ ಟೈಮ್ಗೆ ಚಾತೊಟ್ಟಿಗೆ ತಿನ್ನರ ಭಾರಿ ಶೋಕ ಆಪುಂಡು. ಇತ್ತಂದು ಪದಿಂಗಿ ಸಲ ಮಿಕ್ಸಿ ಜಾರ್ಗೆ ಪಾಡ್ದಾಯ್ ಬೊಕ್ಕನೆ ಕೊಂತ ಕೊತ್ತಂಬರಿ ಸೊಪ್ಪುಲ ಬೊಕ್ಕೊಂಜಿ ರಡ್ಡು ಮೂಜಿ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ. ಹೆಚ್ಚ ಕಾಯಿ ಮುಂಚಿ ಬುಡ್ಚಿ ದಾಯಪಂಡ ಪದಿಂಗಿ ಸಲ ಜಾಸ್ತಿ ಖಾರ ಒಯ್ತೊನುಜಿ ಐದು ಬೊಕ್ಕ ಬೊಲ್ಲುಲಿ ಆಪ್ಷನಲ್ ಒಂಜಿ 3 ಎಸಲ್ದಾತು ಪಾಡೊಂದುಲ್ಲೇನು. ಇತ್ತೆನಕ್ಕೆ ನೀರು ಪಾಡ್ರೆ ಬಲ್ಲಿ ತರಿಯಾದ ಕಡೆ ಉಡು ನೈಸ್ ಮಲ್ತ ಕಡೆಯರ ಬಲ್ಲಿಂದುವೇನು. ನಿಕ್ಲಿಗೇರೆ ಗಾಂಡಲ ಗೀತಾ ಕಿಚನ್ ಬತ್ತಿನ ಇಡ್ಡು ಇಷ್ಟ ಅಂಡ ಲೈಕ್ ಮಂತ್ ಶೇರ್ ಮನ್ಪುಲೆ ಐತೊಟ್ಟಿಗೆ ಒಂದು ಉಪ್ಪುಲಾಯನ ಪಾಡೊಂದುಲ್ಲೆ ಕಡೆನಗನೆ. ಇತ್ತೆ ಈ ನಮ್ನೆ ತರಿಯಾದ ಕಡೆತ್ತೇನು ನೀರ್ದಾಲ ಕೂಟುದು ಜಿನಿಕ್ ದ್ವಿನಿತ್ತೊಂಜಿ ಬಾಜನಗು ಪಾಡೊಂದುಲ್ಲೆ. ಇದು ಬೇಗನೆ ಮನ್ಪೋಲಿ ಮಸ್ತ್ ಪೊರ್ತುದಾಲ ನಮಕ್ ದೆತೊನುಜಿ. ಎಲ್ಲೆ ಜೋಕ್ಲಿಗೆ ಟೊಮೆಟೊ ಸಾಸ್ ಜೊತೆ ಕೊನ್ನ ಭಾರಿ ಶೋಕುಡು ತಿನ್ಪಿರ್ಬೋದು ಒಂದು ಸರ್ತಿ ನಿಕ್ಕುಲ ಪದಿಂಗಿ ಸಲ ಪಕೋಡ ಮಂತ್ ತೂಲೆ ನೆಕ್ಕೊಂತೆ ನೀರುಳ್ಳಿ ಪಾಡುಂಡೇನು. ಬೊಕ್ಕ ನೆಕ್ಕು ಒಂದು ಕ್ರಿಸ್ಪಿನೆಸ್ ಆವಡೊಂದು ಒಂಜಿ ಟೇಬಲ್ ಸ್ಪೂನ್ ದಾತು ಅರಿತ ಇಟ್ಟು ಪಾಡೊಂದುಲ್ಲೇನು. ಬೊಕ್ಕ ನೆಕ್ಕು ಚಿಟಿಕೆ ಸೋಡಾ ಪುಡಿಲ ಪಾಡೊಂದುಲ್ಲೆ. ಇದು ಪೂರ ಪಾಡ್ದಾಯ್ ಬೊಕ್ಕ ನೀನು ಶೋಕ್ ಮಂತವ್ರ ಮಿಕ್ಸ್ ಮಲ್ತೊನ್ಗ. ಇದು ಅದ ಕರೆಕ್ಟ್ ಉಂಡು ಆವತ್ತೊರ್ತನಗ ಎಣ್ಣೆಲ್ಲ ಬೆಚ್ಚ ಎರದೀತೆ ಕೈಕೊಂಚೂರು ನೀರ್ದ ಪಸೆ ಮುಟ್ಟದು ಇಲ್ಲಿ ಉಂಡೆ ಮಂತು ನೀನು ಎಣ್ಣೆಗೆ ಫ್ರೈ ಮನ್ಪುಡು. ಗ್ಯಾಸನ್ನು ಎಣ್ಣೆ ಶೋಕ್ ಬೆಚ್ಚಾಯ್ಬೇಕ ಮೀಡಿಯಮ್ ಜೀವೋಡು ದಾಯಪಂಡ ಶೋಕ್ ಉಲಾಯಿಡ್ದವು ಬೇಯೋಡು ಐಕ್ಕೋಸ್ಕರ. ನಿಕ್ಲಿಗೂ ಏಪಾಂಡಲ ಗೀತಾ ಕಿಚನ್ ಬತ್ತಿನ ವಿಡಿಯೋ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮಂತ್ ಶೇರ್ ಮಂತ್ ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪುಲೆ. ಈ ಮೆಥಡ್ ನಿಕ್ಕುಲ ಪದಿಂಗಿ ಸಲ ಪಕೋಡ ಓರ ಟ್ರೈ ಮಂತದ್ದು ಎಂಚ ಬತ್ತನಂದು ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಾಲೆ. ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪೆರ ಮಾತ್ರ ಮತ ಪೊಚ್ಚಿ. ಈ ವಿಡಿಯೋನು ನಿಕ್ಲು ತೂಯ್ನೆಕ್ ನಿಕ್ಲಿಗ್ ಮಸ್ತ್ ಧನ್ಯವಾದಲು.